friends, welcome back to my YouTube channel. So ini engkul mata ajjana kolag bayda benjana padawgi and first time ajjana kola tupini panda live ad enitanu muttana tutuje nenna life dendu first enklu podavolu first ajjaga kattega adda boordu boka enklu vanasu podu battu avlu pidai kulditta pidai panda mastu rush lettundu ulai kullerala avuntuji ancha ajjana kola start adittundu bokka ತರೆತ ಮುಟ್ಟಲೆ ಬೊಕ್ಕ ಗಗ್ಗರ ಕಟ್ಟಿ ಬೊಕ್ಕ ಬರ್ರೆ ಎತ್ತಿಜೆ ಅಂಚಾದ ಎಂಕ್ಲು ಪದ್ರಾಡರೆ 1 ಗಂಟೆ ಮುಟ್ಟ ಅವಳು ಎತ್ತ ಎಂಕ್ಲು
వీడియో ಮಲ್ಪಲೆ ಎಲ್ಲ ಯೂಟ್ಯೂಬ್ ಮಾಡ್ದವೆ ನಿಮ್ಮ Kuchiku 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 baru ಕೋಲಪುರ ಅದು ಜನಪುರ ಪೋದಿತ್ತೇರು ಅರ್ಧ ಪಾಸಿ ಬೊಕ್ಕಚೂರು ಜನ ಪಂಡ ಅಜ್ಜನ ಆಶೀರ್ವಾದದ ತೊಂದ್ರೆ ಜೋಕ್ಲು ಎಲ್ಲೆಲ್ಲಿಯ ಜೋಕ್ಲುನ ಪರಕೆದ ಉಪ್ಪುಂಡತ ಅಂಚ ಅದು ಕೆಲವೇರು ಜೋಕ್ಲೆನೆಲ್ಲ ಎತ್ತೊಂಪೋದು ಅಜ್ಜನ ಕೈಟ ಆಶೀರ್ವಾದದ ತೊಂತೇರು ಇಂಕ್ಲು ಕೋಲಾಯಿ ಬೊಕ್ಕ ಇಂಕ್ಲು ಚೂರು ಕೊರ್ತಾಯಿ ಬೊಕ್ಕ ಬತ್ತ ಇಂಕ್ಲು ಬಡವಲ ಅಂತುಂಡು ಜೋರು ಅಂಚೆ ಎನ್ನ ಹಸ್ಬೆಂಡ್ಲ ಆರ್ ಅಣ್ಣೆಲ್ಲ ಎಂಕ್ಲೆಗ್ ಚರ್ಮುರಿ ಕಾರ್ನ್ ಐಸ್ ಕ್ರೀಮ್ ಪೂರ ದೆತ್ತ ಕೊರಿಯರು ಏನೇ ಕೊಂಚ ಇರ್ಬರ್ಲೆ ಮಾರೆ ಬಾಜಲ ಅವು ಆಯಿಲ್ ಹತ್ತ ಬರ್ಲೆ ಅవి ಫಸ್ಟ್ ಬರ್ಲೆ ಬೊಕ್ಕ ಏನು ಬರ್ಲೆ ಕುಕ್ಕುಗೆ ನೀರು ಕೆಂದು ఇంక చర్మూరు బొచ్చి కుక్కు ఆ కుక్కు దేతాను బలిపేలే ఓ బలిపేల ಚರ್ಮರಿ ಮೇರ್ದು ಲಗೆ ತಿನ್ಪುನಿ ರೆಡ್ ಕುಬಡ ಅಣ್ಣ ಮೆಲ್ಲ ಮೆಲ್ಲ ಎಲ್ಲ ಅದಕ್ಕೇನಂತಾರತ್ತ ತುಂಬ ಸಂಕರ ಮೊದಲೇ ಕುಕ್ರ ಅಂಚ ಇತ್ತೆ ತಿಂದುಪುರ ಅದು ಪಿದ್ದಾಡೊಂದುಲ್ಲ ಲೇಟ್ ಲಾಂಡ್ ಮಸ್ತ್ ಪದ್ರಾಡ್ ಅರೆನೆ ಆತಂಡು ಅಂಚೆತ್ತೆ ಇಲ್ಲಡೆ ಪೋಂದುಲ್ಲ ಪದ್ರಾಡ್ ಅರೆ ಆತು ಪದ್ರಾಡ್ ಕಾಲ ಅದಿತ್ತಂಡು ಇಂಕ್ಲು ಪೋಯಿನ ಏರು ಮಾತ ಪಂಡ ಯಾನೆ ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಆರೆ ನನ್ನೆ ಸ್ವಂತ ಅಣ್ಣತ್ತು ಫ್ರೆಂಡ್ ಪಂಡ ಆರ್ನ ಫ್ರೆಂಡ್ ಇಂಕ್ ಮಾತ್ರ ಇಂಕ್ ಸ್ವಂತ ಅಣ್ಣ ಲಕ್ಕ ಬೊಕ್ಕ ಬಾಬಿನ ಹಸ್ಬೆಂಡ್ ಬತ್ತಿತ್ತಿಜ್ಜೇರು ಅರೆ ಪಂಡ ಬೆಲ್ಲೆಡ್ದು ಬತ್ತ ಟಯರ್ಡ್ ಆದಿತ್ತನಿಗೆ ಅಂಚರ್ ಆರು ಬತ್ತಿತ್ತಿಜ್ಜೇರು ಬೊಕ್ಕ ಬಾಬಿನ ಮಗಲ್ ಬಾಲೆ ಅಂಚ ಇಂಕ್ಲು ಪೂರ ಒಟ್ಟಿಗೆ ಪೋದಿತ್ತೆ ಇತ್ತೆ ಇಂಕ್ಲ ಇಲ್ಲಡೆ ರೀಚ್ ಆಯ್ ಅಕ್ಲ ಇಲ್ಲಡೆ ರೀಚ್ ಆಯರು ಇತ್ತೆ ಪದ್ರಾಡು 47 ಆಂಡ್ ಅಂಚ ಇತ್ತೆ ಜೆಪ್ಪುನಿ ಡ್ರೆಸ್ ಫಸ್ಟ್ ಚೇಂಜ್ ಮಲ್ತದ್ದು ಫ್ರೆಶ್ ಮೋನೆ ಪೂರ ಅವೆ ಪನೊಂತತೆ ಅನ್ ಪಿಂಪಲ್ಸ್ ಪೂರ ಆಪುಂಡು ಉಂಡು ಐಕ್ ಪೂರ ಮೋನೆ ವಾಶ್ ಮಲ್ತದ್ದು ಇತ್ತೆ ಜೆಪ್ಪೋಡು ನನ್ನ ಸೊ ಉಂದಾದಿತ್ತು ನೆನ್ನೆ ಇನ್ನಿತ್ತ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ಅಂಡ ನಿಕ್ಲ್ದಾದ ಮಲ್ಪೊಡು ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್
ಮಾತ್ರ ಮಲ್ಪರೆ ಮದ ಪೊರ್ಚಿ ಮಾತೆರೆಗ್ಲ ಸೊಲ್ಮೇಲು ಹವ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಎಂಕರನ್ನ ಮಲ್ಪ್ಲೆ